ತುಳುವ ಬಂಧುಲೆ ಯಾನು ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ನಿಕಲೆಗು ಮಲ್ಪುನ ಭಕ್ತಿಪೂರ್ವಕ ಸೊಲ್ಮೆಲು ಯಾನು ಇನಿ ಒಂಜಿ ವಿಷಯ ಪತ್ತೊಂದು ಬೈದೆ ಪರ ಇಲ್ಲ ಬೋರುಂಡು ಹೊಸ ಜನಕುಲು ಬರ್ಪುಜೆರು ಬಂದು ಉಂದು ಒಂಜಿ ಕನ್ನಡದ ಹಳೆ ಮನೆಯು ಇರುತ್ತಿಹುದು ಹೊಸ ಜನರು ಬರುತ್ತಿಲ್ಲ ಪಂಡದು ಒಂಜಿ ಆಧಾರಡು ಯಾನೇ ಒಂತ ಅವೇನು ಬೇತೆ ಮಲ್ತದು ತುಳುಟು ಒಂಜಿ ಪನೊಂದುಲ್ಲೆ ಪಂಡ ಎಂಕ್ ಏಪಲ ಒಂಜಿ ಕಳಕಳಿ ಪಂಡ ಬರ ಇಲ್ಲು ಊರ್ರೆ ಬಲ್ಲಿ ಅವೇನು ನಮ್ಮ ಊರ್ತೊಂದು ಪೋಡು ಪಂಡದು ನಮ್ಮ ಹಿರಿಯರು ಮಲ್ದಿನ ಆಸ್ತಿ ಪಾಸ್ತಿನ ಓರಿಪಾವೋಡು ಅವೇನು ಇಲ್ಲನು ಬೂರ್ರೆ ಬುಡ್ರೆ ಬಲ್ಲಿ ನಮ್ಮ ಪಿರಾಕದ ಇಲ್ಲಲೇನು ಬೂರ್ರೆ ಬುಡ್ಡೆಡ್ಚಿ ಅವೇನು ಓರ್ತೊಂದು ಪೋಲೆ ಪಂಡದು ಯಾನು ಎಣ್ಣೆ ಯಾನು ಒಂಜಿ ಎನ್ನ ಒಂದೇಟೆ ಒಂಜಿ ಪದ್ಯ ಮಲ್ಪೆ ಪಂಡದು ಎನ್ನ ಸ್ವರದಾಲ ಎಡ್ಡೆಜ್ಜಿ ಆಂಡಲ ಯಾನು ಎನ್ನುವೆ ಎನ್ನ ಮನಸ್ಸಿಡಿ ಇಂಚಿನ ಉಂಡು ಅವೆನ್ನಿಕಲಿಗೆ ತೆರ್ಪಾಯ ಬಂದು ಇಲ್ಲ ಮೂಲುಂಡು ಹೊಸ ಜನ ಕುಲು ಬರ್ಪುಜೆರು ಖಾಲಿ ಖಾಲಿ ಕಾತುನುಂಡು ಎದುರು ಜಗಲಿ ಎದುರು ಜಗಲಿ ಪರ ಇಲ್ಲ ಮೂಲುಂಡು ಹೊಸ ಜನ ಕುಲು ಬರ್ಪುಜೆರು ಖಾಲಿ ಖಾಲಿ ಕಾತುನುಂಡು ಎದುರು ಜಗಲಿ ದೇವೆರುರಿಯೇ ಉಲ್ಲೆರು ದೈವ ಸಾನೊಡು ದೇವಿರುರಿಯೇ ಉಲ್ಲೆರು ದೈವ ಸಾನೊಡು ಧೂಳುಡು ಮುಕ್ಕುದುಂಡು ಆ ಕೋಣೆ ಧೂಳುಡು ಮುಕ್ಕುದುಂಡು ಆ ಕೋಣೆ ಪರ ಇಲ್ಲ ಮೂಲುಂಡು ಹೊಸ ಜನ ಕುಲು ಬರ್ಪುಜೆರು ಖಾಲಿ ಖಾಲಿ ಕಾತುನುಂಡು ಎದುರು ಜಗಲಿ ಭಾಜನದ ಜನ ಜನ ಕೇನರೇ ಇಚ್ಚಿ ಭಾಜನದ ಜನ ಜನ ಕೇನರೇ ಇಚ್ಚಿ ಒಂಜಿ ಬೊಕ್ಕರಟ್ಟು ಭಾಜನ ಯಾವು ಇತ್ತಿನ ಕಲಿಗು ಒಂಜಿ ಬೊಕ್ಕ ರಟ್ಟು ಭಾಜನ ಯಾವು ಇತ್ತಿನ ಕಲಿಗು ಪರ ಇಲ್ಲ ಮೂಲುಂಡು ಹೊಸ ಜನ ಕುಲು ಬರ್ಪುಜೆರು ಖಾಲಿ ಖಾಲಿ ಕಾತುನುಂಡು ಎದುರು ಜಗಲಿ ಮರಿಯೊಲೊಡು ಬತ್ತ ಬರ್ಪುಂಡು ಮಾಡು ತೋರುಂಡು ಮರಿಯೊಲೊಡು ಬತ್ತ ಬರ್ಪುಂಡು ಮಾಡು ತೋರುಂಡು ಮಾಡು ಸೈ ಮಲ್ಪುನ ಕುಳಿತೆರು ಮಾಡು ಸೈ ಮಲ್ಪುನ ಕುಳಿತೆರು ಪರ ಇಲ್ಲ ಮೂಲುಂಡು ಹೊಸ ಜನ ಕುಲು ಬರ್ಪುಜೆರು ಖಾಲಿ ಖಾಲಿ ತೂವೊಂದು ಎದುರು ಜಗಲಿ ಬೈಲು ಭಾಕ್ಯಾರು ಪಾಡಾರಿ ಉಂಡು ಬೈಲು ಭಾಕ್ಯಾರು ಪಾಡಾರಿ ಉಂಡು ಕೊರಲು ಕಟ್ಟರೆ ಕೊರಲು ಇಚ್ಚಿ ಕೊರಲು ಕಟ್ಟರೆ ಕೊರಲು ಇಚ್ಚಿ ತುಪೆ ಪಾಡರೆ ಬೈಬಾರಿ ಇಚ್ಚಿ ತುಪೆ ಪಾಡರೆ ಬೈಬಾರಿ ಇಚ್ಚಿ ಅಟ್ಟೊಡು ಇಜ್ಜಿ ಅರಿತ ಮುಡಿ ಅಟ್ಟೊಡು ಇಜ್ಜಿ ಅರಿತ ಮುಡಿ ಪರ ಇಲ್ಲ ಮೂಲುಂಡು ಹೊಸ ಜನ ಕುಲು ಬರ್ಪುಜೆರು ಖಾಲಿ ಖಾಲಿ ಕಾತುನುಂಡು ಎದುರು
ಪಟ್ಟಣದ ಶೋಕುಗು ಜವಣಿರು ಪೋತೆರು ಪಟ್ಟಣದ ಶೋಕುಗು ಜವಣಿರು ಪೋತೆರು ಪರಬೆರು ಕಾತು ಮುಲ್ಲೆರು ಜವಣಿರೆ ಪಪಿರ ಬಸ್ತೆರೆಂದು ಪರಬೆರು ಕಾತು ಮುಲ್ಲೆರು ಜವಣಿರೆ ಪಪಿರ ಬರ್ಪೆರೆಂದು ಪರ ಇಲ್ಲ ಮೂಲುಂಡು ಹೊಸ ಜನಕುಲು ಬರ್ಪುಜೆರು ಕಾಲಿ ಕಾಲಿ ಕಾತೊಂದುಂಡು ಎದುರು ಜಗಲಿ ಕಿದೆಟು ಉಂಡು ನೊಗನಾಯರು ಕಿದೆಟು ಉಂಡು ನೊಗನಾಯರು ಕೈ ಕಂಜಿಲಿಚ್ಚಿ ಓಲುಲ್ಲಯೇ ಕೈ ಕಂಜಿಲಿಚ್ಚಿ ಓಲುಲ್ಲಯೇ ಕಿದೆ ಕಾತೊಂದುಂಡು ಕಿದೆ ಕಾತೊಂದುಂಡು ಪೆತ್ತ ಕೈ ಕಂಜಿಲಿರು ಪರ ಇಲ್ಲ ಮೂಲುಂಡು ಹೊಸ ಜನಕುಲು ಬರ್ಪುಜೆರು ಖಾಲಿ ಖಾಲಿ ಕಾತೊಂದುಂಡು ಎದುರು ಜಗಲಿ ಪರಶುರಾಮನ ಸೃಷ್ಟಿ ಪರಶುರಾಮನ ಸೃಷ್ಟಿ ತುಳುನಾಡುದ ಗುತ್ತು ಪರಾಡಿ ಬೀಡುನು ಒರಿಪುಲೆ ಹಿರಿಯರನ ಆಸ್ತಿ ಪಾಸ್ತಿನು ಒರಿಪಾಲೆ ಹಿರಿಯರನ ಆಸ್ತಿ ಪಾಸ್ತಿನು ಒರಿಪಾಲೆ ದೈವ ದೇವರನ ಆರಾಧನೆ ಮಲ್ಪುಲೆ ದೈವ ದೇವರನ ಆರಾಧನೆ ಮಲ್ಪುಲೆ ತುಳುವ ಜನಕುಲ ತುಳು ಭಾಷೆನು ಒರಿಪಾಲೆ ತುಳು ಸಂಸ್ಕೃತಿನು ಒರಿಪಾಲೆ ಪರ ಇಲ್ಲ ಮೂಲುಂಡು ಹೊಸ ಜನಕುಲು ಬರ್ಪುಜೆರು ಖಾಲಿ ಖಾಲಿ ಕಾತು ನುಂಡು ಎದುರು ಜಗಲಿ ಪರಬೆರು